ನಮಸ್ತೆ ಮಾತೆಗ್ಲ ಇನಿ ಒಂಜಿ ಕೆಲವೆರ್ನೊಂಜಿ ಕ್ವೆಶ್ಚನ್ಸ್ ಇತ್ತು ಕೆಲವೆರ್ನ ಕಮೆಂಟ್ ಇತ್ತು ಅಂಚೆ ನಾವು ಕೆಲವೆರಿಗೆ ಐತ ಕ್ಯೂರಿಯಾಸಿಟಿ ಇಪ್ಪು ಆಯ್ತಾ ಐತ ಬಗ್ಗೆ ಫನ್ಪ್ಯಾನ್ ಸೊ ಇನಿ ಐತ ಬಗ್ಗೆನೇ ವ್ಲಾಗ್ ದಾದ ಮಂಡ ಮುರಣಿ ಆ್ಯನಿವರ್ಸರಿಗೆ ಸಾಲ್ಯಾನ್ ಎಂಕ್ ಗೊತ್ತಿನ ಗಿಫ್ಟ್ ದಾದ ನಿಕ್ಲಗೆ ನಾನು ತೂನೇ ಗೊತ್ತಾಗ ನಿಕ್ಲು ತೂಲೆ ಬಂದೇ ಬಲ್ತಂದಿಲ್ಲ ಆಪುಜಿ ಸೇಕೆ ನಮ್ಮ ಅಲ್ಪ ಗುದ್ದು ಬಾತಿರ್ತಾನ ಅವಳು ಲೈಫ್ ಸರಿ ಗೂಡು ಜಾ ತೂಕ ಮೂಲು ಅಲ್ತ ಅದು ಕ್ಲಿಯರ್ ತೂಚದ ಮೂಲಾಂಡ ಫ್ಯಾನ್ ಉಂಡಡೆ ಗಾಳಿಲ ಗುರುಜಿ ಇಪ್ಪಾಡ ದಾದ ಪಂಡ ಮುರಣಿ ಆ್ಯನಿವರ್ಸರಿಗೆ ಶಾಪಿಂಗ್ ಬ್ಲಾಗ್ ಮಲ್ತ ಐಟ್ಲ್ಯಾನ್ ಜಿ ಎಲ್ ಆಚಾರ್ಯ ಅಂತ ತೋಚ್ಪಾಯ ಐಟ್ಲ್ಯಾನ್ ದಾದ ಪರ್ಚೇಸ್ ಮಾಡ್ತೀನಿ ತೋಚದಜಿ ಐದು ಬೊಕ್ಕ ಜಿ ಎಲ್ ಆಚಾರ್ಯದನೇ ಒಂಜಿ ಬ್ಲಾಗ್ ಪಾಡ್ಯ ಫುಲ್ ಅಂಕಲ್ನ ಶಾಪ್ ತೋಚ್ಪಾನ ಐಟ್ಲ್ಯಾನ್ ದಾದ ಪರ್ಚೇಸ್ ಮಲ್ದೇನು ಪಾಡ್ದಿಜಿ ಬಟ್ ಏನು ಐತ ಬಗ್ಗೆ ವಿಡಿಯೋ ಮಲ್ತಿದ್ದೆ ನಿಕ್ಲೆಗೋಸ್ಕರ ಅಂಚ ಅವೇನು ಪೂರೆ ಬೊಕ್ಕ ಆ್ಯನಿವರ್ಸರಿಗ್ಲ ಅಂಚೆನೆ ಆ್ಯನಿವರ್ಸರಿಗ್ಲ ಗಿಫ್ಟ್ ಕೊರ್ಪುನ ಮಲ್ದೆ ಜಿ ಎಲ್ ಆಚಾರ್ಯಡ್ಲ ಪರ್ಸು ಅದೊಂದಿನ ತೋಜಾಯ ಅದಕ್ಕೆ ಆ್ಯನಿವರ್ಸರಿಗ್ಲ ಗಿಫ್ಟ್ ಕೊರ್ಪುನ ಪರ್ಸೆ ತೋಜಾಯ ನೀವು ಕೆಲವರು ಎನ್ನದೆ ಮೇಲೆ ಪರ್ಸೆ ತೋಜಾವ ರೈಟ್ ದಾದ ಉಂಡು ತೋಜಾವಜರಿಂದ ಅಂಚೊಂಜಿ 2-3 ಜನ ಕಮೆಂಟೇ ಪಾರ್ದಿತ್ತೇರು ದಾದ ಗಿಫ್ಟ್ ಒಂದು ಪಂಡಿಜ ದಾಯಪಂಡ ಐತ ಬೊಕ್ಕ ಎಲೆಕ್ಷನ್ದ ರಡ್ಡು ಬ್ಲಾಗ್ ಪಾಡಿಯ ಹೋಟೆಲ್ದ ಬಗ್ಗೆ ಎಲೆಕ್ಷನ್ದ ಅಂಚ ಮೇಲೆ ಪರ್ಸೆ ಕಮೆಂಟ್ ಬರ್ದೆ ಕ್ಯಾಂಪಂಡನ್ ಪನ್ಪೆ ಬ್ಲಾಗ್ ಸ್ಟಾಕ್ ಇತ್ತಿನ ಹತ್ರ ಅವೇನು ಪಾಡ್ನಿ ದಾಯಪಂಡ ಅವೆಟ್ ದುಂಬು ಪಾಡ್ದೊಲಿ ಯಾನೊಂದು ಪಂಡದಿಜ್ಜಾನಿ ಕಳ್ಳ ಜಸ್ಟ್ ವಿಡಿಯೋ ಮಲ್ತಿನ ಕ್ಲಿಪ್ಸ್ ಉಂಡು ಅಂಚೆನಿ ಪನ್ಕ ಅಂದು ಸಾಲೆ ನಂಗೆ ದಾದ ಗಿಫ್ಟ್ ಕೊಡ್ತೀನಿ ನಿಮಗೆ ತೂದು ಬಲೆ ಆಯ್ದು ಬಕ್ಕಾನ ಡ್ರೆಸ್ದ ಪನ್ಪ ಡ್ರೆಸ್ದ ಕೆಲವೇರು ಶಾಪಿಂಗ್ ವೀಡಿಯೋಡಕ್ಕೆ ಎಂದಿತ್ತೇರು ಪಂಡಾನು ಡೈಲಿ ವೇರ್ ಗಲ್ಪೊಂಜಿ ಎಡ್ಡೆ ಶಾಪ್ ತಿಕ್ಕೊಂಡು ಡೈಲಿ ವೇರ್ಗೆ ಎಡ್ಡೆ ತಿಕ್ಕೊಂಡು ಕಲೆಕ್ಷನ್ ಎಡ್ಡೆ ಎತ್ತಂದು ಡೈಲಿ ವೇರ್ಗೆ ಒಂಜಿ ಡ್ರೆಸ್ ಕಂದೆ ಕೆಲವು ಮಣ್ಣೆಗೆ ಕೇಂದಿತ್ತೇರು ಆರು ಬೊಕ್ಕಲ 2-3 ಸಲ ಕಮೆಂಟ್ ಮಾಡಿರ ಅವು ಡ್ರೆಸ್ ಶಾಪ್ ಬಂದ್ಲೆ ಬೊಕ್ಕ ಕೆಲವರು ಆ್ಯನಿವರ್ಸರಿ ಡ್ರೆಸ್ದ ರೇಟ್ ಏತು ಓಲ್ ಪರ್ಚೇಸ್ ಮಾಡಿ ನೀನು ಪೂರ ಕೇಳ್ತೀರು ಅವೇನು ಪೂರ ಪಂಪೆ ನಿಂತೆ ಗಿಫ್ಟ್ದಲ್ಲ ಗಿಫ್ಟ್ ಪರ್ಚೇಸ್ ಮಾಡಿನಲ್ಲ ಗಿಫ್ಟ್ದಲ್ಲ ಇಲ್ಲ ವ್ಲಾಗ್ ಇಲ್ಲ ಕ್ಲಿಪ್ಸ್ ತೂದು ಬಲೆ ವೆಡ್ಡಿಂಗ್ ಆ್ಯನಿವರ್ಸರಿದ ಗಿಫ್ಟ್ ವೆಡ್ಡಿಂಗ್ ಆ್ಯನಿವರ್ಸರಿ ರಡ್ಲ ವೆಡ್ಡಿಂಗ್ ಆ್ಯನಿವರ್ಸರಿಗ ಅಷ್ಟು ಒಂಜಿ ಎಲ್ಲಂದಿದೆ ಕೀತೇನೆ ಕೊಡು ಬರ್ತ್ಡೇ ಅದಕ್ಕೆ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಅವೆಲ್ಲ ದೇವೇರ್ನ ಅಂದೇಟು ಪೂರ ದೀದಾಣೆ ಪಲ ಬಂಗಾರ ಕಂತಿನ ಫಸ್ಟ್ ಡೇ ಪಲ ಸಡನ್ನೆ ಪಾಡ್ರೆ ಬಲ್ಲಿ ದೇವೇರ್ನ ಅಂದಕ್ಕೆ ದೀವೋಡು But I'm so frustrated.
ಅದಂದು ಐದು ಬಗ್ಗೆ ಡ್ರೆಸ್ ತಗೊಂತ ಡ್ರೆಸ್ ನಾನು ನಿಕ್ಲೆಡ ಆ ಶಾಪಿಂಗ್ ಬ್ಲಾಗ್ ಪಂದಿತ್ತೆ ಎಂಕುಲು ಕೋಡೆ ಕುಡ್ಲಾಗ ಪೋದಿತ್ತೆ ಅನ್ ಸಂಜೀವ ಶೆಟ್ಟಿ ಶಾಪು ಪೋಡೊಂದು ಪೋಯ ಎಂಕ್ಲೆಗ ಒಂದು ತಿಕ್ಕಿಜ್ಜಿ ಅಂಚ ಬೊಕ ಲೇಡಿ ಗೋಷನ್ ಪೂರ ಪೋಯ ಪೂರ ಪಂಡಿತ್ತೇನು ಅಂಚಂದು ಕುಡ್ಲಾರ್ದು ಕಂದಿನ ಡ್ರೆಸ್ ಆನಿ ದಾದ ಅನ್ಪಂಡ ಆನಿ ಅಲ್ಲಿ ಬ್ಲಾಗ್ಲ ಮಲ್ದಿಜಿ ಬೊಕ ಈ ಶಾಪು ಓಲ್ ಪಂಡ ಪೊಪ್ಪು ಒಲ್ಪಂಬೆ ಗಾಡಿ ಉಂಟದಿನಿ ಅತ್ತು ಪುರಭವನ ಟೌನ್ ಹಾಲ್ ಅಲ್ಪ ಗಾಡಿ ಉಂಟು ನಮ್ಮ ಹೈಕ್ ದಾದ ಸೆಂಟ್ರಲ್ ಮಾರ್ಕೆಟ್ ಲೇಡಿಗೋಶ ಅಂತ ರೋಡ್ ನಡತ್ತು ಪೋನಾಗ ಒಂಜಿ ಶಾಪ್ ತಿಕ್ಕೊಂಡು ಆ ಶಾಪ್ದ ಪುದರ ಸತ್ಯಲ ತುದಿಜಿ ಪಿದೇಡ್ ಪುರ ಡ್ರೆಸ್ ನೇಲ ಅರಿತ್ತೇರು ಮೇರೆ ಪಂಡೇರು ಅಲ್ಲ ಡ್ರೆಸ್ ಉಂಡೆ ಪೋನ್ ಹಾಗೆ ಮಾಡಿ ಯಾನು ಮೂರು ಡ್ರೆಸ್ ಮಾತ್ರ ಖಂಡಿತ ಗೊತ್ತೊಂದು ಯಾನ್ ಗೊತ್ತೊಂದು ಸಂಜೀವ ಶೆಟ್ಟಿಡೆ ಮೂಲೆ ನೀರು ಪಣ್ಣೆಗೆ ಒಂಜಿ ಜಸ್ಟ್ ತೂಪೆ ಬಂದು ಪೋದಾನಗ ಮಸ್ತ್ ರಶ್ ಇತ್ತುಂಡು ಡ್ರೆಸ್ ಕಲೆಕ್ಷನ್ಸ್ ಮಸ್ತ್ ಇತ್ತುಂಡು ಬೊಕ ದಾದ ಪಂಡ ಸ್ಪೆಷಲಿ ಕಸ್ಟಮರ್ ಟ್ರೀಟ್ ಮಲ್ಪನವೇ ಎಂಕ್ ಮಸ್ತ್ ಇಷ್ಟಾಂಡ್ ಅಂಚ ಅಕ್ಲೆಗ್ ಒಂಜಿ ಬಿಸ್ನೆಸ್ ಕೋರಲ್ಲ ಅಕ್ಲೆ ಒಂಜಿ ಬೇರೆ ಮಲ್ಪಂದೆ ಖಾಲಿ ಕೈಟ್ ಎಂಕ್ ಗೊರ್ಚಿ ಪಂದ್ ಪಿರ ಬರ್ರೆ ಮನಸ್ಸೇ ಬತ್ತಿಜಿ ಎಂಕ್ ಒಂಜಿ ಕಲ್ಲರ ಇಷ್ಟ ಜನಕ್ಕೆ ಎಂಕ್ ಆಪುಜಿ ಪಣ್ಣೆಗ್ ಪೂರ ಒಂಜಿ ನೂದು ದೆತ್ತು ಪಾಡು ಬಿತ್ತಾರೆ ಆತೊಂಜಿ ಎಡ್ಡೆ ಟ್ರೀಟ್ ಮಾಡ್ಬೇಕು ಕೆಲವು ಶಾಪುಡು ಮೊಲ್ಲ ಕಾರುಮ್ಮ ಮೊಲೆಗೆ ಏತುಕೊಂಡು ಆ ರೀತಿ ಅಕಲ ಮೋನೆಡ್ ಎಕ್ಸ್ಪ್ರೆಷನ್ ಅಂಚ ಮಲ್ಪುವೆರು ಏತುದೆತ್ತು ಬಂಡು ಇಂಚ ಪುರ ಮಲ್ಪುರು ಐಕೆ ಅಂತ ಕೆಲವು ಶಾಪ್ ಇತ್ತ ಬಂಟ್ವಾಳ ಪುರ ಪೋಂದಿತ್ತೆ ಅಂತ ಪೋಪುನಾನೆ ಬಿಡ್ತದೆ ಅಪ್ಪ ಅಕಲ ಮೋನೆತದೆ ನಮಗೆ ಪೋಪುನ ಕೊಡ್ಚಿಂದ ಅಪ್ಪ ಮಲ್ಪುನಾಗ ಅಕಲ ಬೇಲೆನ ಒಂಜಿ ದೆತ್ತು ತೋಜ್ಪಾವಡು ಬೋಡಣೆ ಎಂಕುಲೆ ಮಡಿತು ದೀಪ ಆಂಡಲ ಕೆಲವು ಮಡಿತು ದೀಪ ಪಂಡಲ ಅವು ಕೊರ್ಚ ಅಂತ ಪಂಡ ಓನರ್ ವಿನಿ ತೂಂಡ ಗೇಟ್ ಪಾಸ್ ಕೊಂಡ ಬೇಲೆ ಲವ್ ಮಲ್ಪುಜರು ದೆತ್ತು ಪಾಡ್ರೆ ಐದು ಬುದು ಅಣ್ಣ ಮೂಲ ಅಂಚತ್ತು ಆರು ಕ್ಯಾಶರ್ ಓನರೇ ಅವಡು ಬೇಲೆ ದಕ್ಕುಲೆ ಅವ್ರು ಮಸ್ತ್ ಎಡ್ಡೆ ಟ್ರೀಟ್ ಮಾಡ್ತಾರೆ ಅಂಚ ಇಂಚಿನ ಕಣ್ಣಿಗೆ ಬುರುಡು ಇಂದ ಎಂಚ ಉಂಟು ಪಂಡ ಒಂದು ಕಟ್ಟು ಬರೋದು ಆಲೈಚಿ ಇಂಚ ಅಂಬ್ರೆಲ್ಲ ಟೈಪು ಬೊಕಂದ್ರೆ ಅಂತೆ ಫಿಟ್ಟಿಂಗ್ ಮಾಡ್ತಾರೆ ತಿಕ್ಕಂಡು ಎಂಕ್ ಬೊಕ್ಕ ಅಂಚ ಒಂಜಿ ಶಾಪ್ ಪೋನಾಗ ನೈತ ಪುದರ್ ಹೆಂಗೆ ಗೊತ್ತುಜಿ ಪಂಚ ಎಂದೊಂಜಿ ಇದು ತಿಕ್ಕಂಡು ರೇಟ್ ಲಂಚ ಅಲ್ಲ ಮಲ್ಲ ರೇಟ್ ಇಜ್ಜಿ ಬೊಕ್ಕ ಆಯ್ತಾ ಸತ್ಯಲ ಹೆಂಗೆ ಗೊತ್ತುಜಿ ಆಯ್ತಾ ಶಾಪುದ ಪುದರ್ ಆಯ್ತಾ ಪ್ಲಾಸ್ಟಿಕ್ಲ ಇಜ್ಜಿ ಪಂಡೆ ಅನ್ನೇನು ಫಿಟ್ ಮಲ್ಪೆರ ಟೈಲರ್ ನಡೆ ಕೊರ್ನಾಗ ಪ್ಲಾಸ್ಟಿಕ್ ಡೆ ಕೊಡ್ತಿದ್ದೆ ಯಾರಿಗೆ ರಿಟರ್ನ್ ಕೊರ್ನಾಗ ಪ್ಲಾಸ್ಟಿಕ್ ಕೊಡ್ತುಜಿ ಅಂಚ ಹಿಂಗೆ ದಾದ ಪುದರ್ ಒಂದೇ ಗೊತ್ತುಜಿ ಬಿಲ್ಲುಲ ಮುರಾಣಿಂಚಿ ನಾಡೊಂದುಲೆ ನೀವು ಕಮೆಂಟ್ ಮಾಡಿ ಅಣಿಸಿ ತಿಕ್ಕೊಂದಿದೆ ಆಯ್ತಾ ಶಾಪುದ ಪುದರ್ ಗೊತ್ತುಜಿ ಹಿಂಗೆ ಲೇಡಿ ಗೋಷನ್ ಪೋನಾಗ ಪೊಗ್ಗು ಸೆಂಟ್ರಲ್ ಮಾರ್ಕೆಟ್ ಪೊಗ್ಗು ನಲ್ಪನೆ ತಿಕ್ಕುನ ಫಸ್ಟ್ ಅವ ಮಿತ್ತುಡತ್ತು ತಿರ್ತುಡು ಗೊತ್ತಾಂಡ ರೋಡ್ದ ಮಿತ್ತುಡ ಇಂಚಿನ ಬಿಲ್ಡಿಂಗ್ದ ಮಿತ್ತುಡ ತಿರ್ತುಡು ಅಂಡರ್ ಗ್ರೌಂಡ್ ದುಂಬೊಂಜಿ ಅವಳು ಇಂಚಿನ ಹೋಟೆಲ್ ಇತ್ತದು ಏನ ಡೆಲಿವರಿ ಅನ್ನಗ ಬೋದಿತ್ತಲ್ಲ ತಿರ್ತು ಹೋಟೆಲ್ ಚಾಪರ್ರೆ ಬೋದಿತ್ತೆ ಆ ಹೋಟೆಲ್ ಮಾತ್ರ ಇತ್ತೇಜಿ ಬೇತೇನೆ ಪುದರ್ ಚೇಂಜ್ ಆಯ್ತು ನಮ್ಮಲ್ಲ ಅವಳು ಚಾಪರೇ ಈ ಸಾಲಲ್ಲ ಅಂಚ ಅಲ್ಪನ ಆಯ್ತಾ ಪುದರ್ ಹೆಂಗೆ ಸತ್ಯನ ಗೊತ್ತುಜ್ಜಿ ಬೊಕ್ಕ ನನ್ನ ರೇಟ್ ನೆತ್ತೊಂದು ಅಂದಾಜು ರೇಟ್ ಬನ್ನಲೆ ಕಮೆಂಟ್ ಮಲ್ಪಲೆ ನೆತ್ತೊಂದು ಅಂದಾಜು ರೇಟ್ ಚೀಟಿಂಗ್ ಮಲ್ಪರಲ್ಲಿ ರೇಟ್ ಅಂತ ಅನ್ಪೆ ನಿಕ್ಕುಲಿ ರೇಟ್ ತೂಪು ನೀಡು ತುಂಬ ನೆತ್ತೊಂದು ಅಂದಾಜು ಒಂಜಿ ಕಮೆಂಟ್ ಮಲ್ಪೊಡು ರೇಟ್ ಅವು ಲ್ಯಾನ್ ಸುರುಟ್ ನಿಕ್ಲೆ ಕ್ಲೂ ಕೊರಿಯೆ ಇದನ್ನ ರೇಟ್ ಪನ್ಪೆ ನೆಲ ಮಲ್ಲ ರೇಟ್ ಇಜ್ಜಿ ನೆಕ್ 1300 ಪಂಡ 1299 ಬಟ್ ಎಂಕ್ ಆತದೇ ಇಜ್ಜೆರು 1200 ಕೊರಿಯರ್ ದಾಯಪಂಡ ಸುಮಾರು ಡ್ರೆಸ್ ಪರ್ಚೇಸ್ ಮಲ್ತೆ ಡೈಲಿ ವೇರ್ಗ್ ಬೊಕ ಡೈಲಿ ವೇರ್ಗ್ ಬೊಕ ಕೆಲವು ಪೂರ ಬೋಡಿತ್ತಿನ ಪೂರ ಪರ್ಚೇಸ್ ಮಲ್ತೆ ಅಂಚ ಅದೊಂದು ಮಸ್ತ್ ಡಿಸ್ಕೌಂಟ್ಲ ಕೊಡ್ತೇರೆ ಎಂಕ್ ಬೊಕ ನಾನು ವ್ಲಾಗ್ ಮಲ್ತನ ಮಾತ್ರ ಎಡ್ಡೆ ನಿಮಗೆ ಐಕೆ ಬಂದ್ಬಿಡ್ತಲ್ಲ ವ್ಲಾಗ್ ಮಲ್ಪುಡು ವ್ಲಾಗ್ ಒಂಜಿ ತೆಡ್ಡೆ ವೀಡಿಯೋ ಒಂಜಿ ತೆಡ್ಡೆ ಅಂದ್ರೆ ಒಂಜಿ 4 ಜನಕ್ಕೆ ಹೆಲ್ಪ್ ಆತವು ಶಾಪ್ ಒಂದು ಪಂಡಿತ್ತಲ್ಲ ಎಂಕೆ ಗೊತ್ತಿದ್ದಲ್ಲ ಕಾಣು ಶಾಪ್ ಅಂಚ ಆ್ಯನಿವರ್ಸರಿದ ಗಿಫ್ಟ್ ತೋಜ ಆ್ಯಕ್ಚುಲಿ ದಾದ ಗೊತ್ತಲ್ಲ ನೆತ್ತಲ ಗಿಫ್ಟ್ ದಲ್ಲ ಪನ್ಪೆ ಎಂಕ್ ಒಂದೊಂಜಿ ಬೋಡಿತ್ತುಂಡು ಒಂದೊಂಜಿ ಕನಾರ ಎಂದು ಪೋಯಿನಿ ಬೊಕೊಂದು ಯಾನು ಎಣ್ಣೆ ತಿನ್ನಿಜ್ಜಿ ನಾನು ಕನಪ ಎಂದು ದಾದ ಪಂಡ ಅಲ್ಪ ತೂ ಒಂದಿತ್ತೇರು ಅಲ್ಪ ಕಸ್ಟಮರ್ಸ್ ತೂನಾಗ ಎಂಕ್ಲ ತೂದು ಪೋಡು ಜಸ್ಟ್ ನೆಟ್ಟೊಂಜಿ ಏತ್ ಡಿಸೈನ್ಸ್ ಪಂಡ ನೆಟ್ಟೆ ಬೇತೆ ಬೇತೆ ಟೈಪ್ದ ಗುಂಡುಲಿತ್ತು ಬೇತೆ ಬೇತೆ ಡಿಸೈನ್ಸ್ ಇತ್ತುಡು ಹಿಂಗೆ ದಾದನ ಇಂಚ ಇಂಚ ಪಾಡ ಇಂಚ ಪತ್ಯ ಈಗ ಮೇರೆ ಕೇಂಡರು ಸಾಲಿಯನ್ ಕೇಂಡರು ಬೋಡನ ದೊತೋನಿಯಾ ನೋಡಿರ ಅಂಚ ಖುಷಿಯಾಣ ಹಿಂಗೆ ಅಂಚ ದೊತೋನಿ ಬೊಕಂದೆ ನಾನು ಎಣ್ಣೆ ದಿನೇ ಜನ ಅಂಚ ಒಂಜೆಗೆ ಬೋದು ರಡ್ಡೆ ಕಾಣ್ತೆ ಅವು ರಡ್ಡೆ ಕಾಪುಂಡು ಒಂಜೆ ತಿಂಗಳು ರಡ್ಡು ಒಂದು ಉಂಡು ಇಂಚಿನ ದಾದುಂಡು ಸ್ಪೆಷಲ್ ಉಂಡು ಅಂಚ ఒక ಡ್ರೆಸ್ ಕುಡ್ಲಾರ್ದು ಲೇಡಿ ಗೋಷನ್ ಅಲ್ಪ ರೋಡ್ ಉಂಟು ಅಲ್ಪರ್ದು ರೇಟ್ 1200 ಆತದಲ್ಲ ಮಲ್ಲ ರೇಟ್ ಆಗ್ತದೆ ಬೊಕನೆಟ್ ಎಡ್ಡೆ ಕಲರ್ ಇತ್ತು ಮೆಹಂದಿ ಕಲರ್ ಇಂಕ್ ಇಂಚಿನ ಕಲರ್ ಅವನ ಎಡ್ಡೆ ತೋಜುನು ನಾಂಡು ಬೊಕ ನೈಟ್ ಪೂರ ಎಡ್ಡೆ ತೋಜುನು ಬೊಕಂದು ವಾಷೇಬಲ್ಗೆ
ವಾಷೇಬಲ್ಗೆ ಅಂಡ ಟೈಲರ್ ಸ್ಟಿಚ್ ಮಾಡ್ಕೊಂಡ್ರೆ ಹೋಗ್ಕೊಂಡ ದಾನ್ನ ಬಂಡೇರು ಬಟ್ ದಾದ ಬಂಡ ಒಂಜಿ ಇತ್ತೆ ಸೆಕೆದ ಟೈಮ್ ಬಾಕಿದ ಈ ಅರೆಗಲ್ಲಡ್ ಚಳಿ ತಪ ಪೂರ ಜಸ್ಟ್ ಪಾರ್ದು ಗಾಳಿಗೆ ಬರ್ದಿ ಒಲಿ ಸೆಕೆದ ಟೈಮ್ ಟಾಪುಜಿ ಯಾನಂಚ ಮುರಾಣಿ ಪಾರ್ದು ಶಾಂಪೂ ವಾಟರ್ಗೆ ಮುಕ್ಕದ ದೆತ್ತೆ ಆತೆ ದಾಲ ಆತುಜಿ ಬೊಕ ತಾಲ್ದುಲ ಹೋಪುಜಿ ನಿಜನೆ ಇಂಚ ಮಲ್ಮ ಬೂರುಂಡತ್ತ ದಾಲೆಜ್ಜಿ ಬೂರುಜಿ ಆಕುಲ್ ಪಂತೇರು ಶಾಪ್ ದಾಲ ಆಪುಜಿಂದು ನಾಂಡಲ ದಾಲ ಸದ್ಯಕ್ಕೆ ದಾಲ ಆತುಜಿ ತೂಕ ಬೊಕ ಬೊಕ ಮಲ್ಲೆಜ್ಜಿ ದಾಲ ಆಂಡಲ ದಾಲ ಮಲ್ಲ 2-3 ಸಾರ ಕೊರ್ತಿನ ಆಗ್ತದ ಮಲ್ಲೆಜ್ಜಿ ದಾದ ಅನ್ಪು ನಂಚ ನರವಣಿಗೆ ಗ್ಯಾರಂಟಿ ಉಪ್ಪುಜಿಗೆ ಬೊಕ ನನ್ನ ಡ್ರೆಸ್ಸಿಗೆ ಎಂಚ ಗ್ಯಾರಂಟಿ ಉಂಟು ನನಗೆ ವರ್ಕ್ ಪೂರ ಮಸ್ತ್ ಖುಷಿ ಉಂಟು ಇದು ಪೂರ ವೀಡಿಯೋ ಡಾತ್ ಹೈಲೈಟ್ ಆಗ್ತದ ಕೈ ಪೂರ ಇಂಚ ಫುಲ್ ವರ್ಕ್ ಉಂಟು ಬೊಕ ಇಂಚ ಉದ್ದುಗು ವರ್ಕ್ ಆತ ಕೆಲವು ಇಂಚ ಕಾಲಿ ನೆಕ್ಕದ ವರ್ಕ್ ದೆತ್ತನು ಇಂಚ ಅವಳ ಶೋಕಿತ್ತು ನಿಂಗೆ ಇಷ್ಟ ಅಂದು ಅವ ಪಂಡ ರಡ್ಲ ತುಯ್ಯಾರತ ಹ್ಯಾಂಡ್ ನೋಡ್ಸ್ತಾರದ ಗಿಫ್ಟ್ಲ ಡ್ರೆಸ್ದ ಕೋಸ್ಟ್ಲ ಈಗಲಿಗೆ ಇಷ್ಟ ಆಗ್ತಾನೆ ಎನ್ನುವೆ ಇದೀಗ ಈ ವ್ಲಾಗ್ ಮುಗಿಪ್ಪುವೆ ತಿಕ್ಕಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಟಾಟಾ ಬೈ ಬೈ.